ಸ್ವಲ್ಪ ಏರಿನವ್ರು ಏನು ಜೇಪಡಾದೆ ನನಗೆ ಏತು ಬರ್ತಾಪ್ಲ ಏರಿನವ್ರು ಏನು ಜೇಪಡಾದೀತೇರು ಏತು ಹೊರ್ತು ಕಾಪಾಡ ಅಪ್ಪ ದಾದೆ ಬಿಡಿಸ ಜ್ವರ ಆಹಾ ಜ್ವರಕ್ಕಿತ್ತೆ ಈ ಮರ್ದು ಕಾಪುನ ಇಂಚ ಜ್ವರ ಇತ್ತಾನೆ ಈ ಪಾಪ ನಾ ಎಂಡ ಟ್ಯಾಬ್ಲೆಟ್ಸ್ ಒಂದು ಸ್ಯಾಂಪಲ್ದ ನಾ ಹಿಂದೆ ತೊಂಡು ಕರೆಕ್ಟ್ ಆಪು ಹಾಂ एड मार तो करना मैं अगला मैं बोट है जिन्ना देख कर ओ मुल्क की दबाया माँ तेरा दुबई का था कोई नहीं ये तो फिर बोले ना अरे ने हुशार जागी वेला लिंचते हाँ वेला देखे जा वाका वेला देखो जी नम ग्यारंटी वीसा ना मात्र बोट हेलो दाने दालेजी डॉक्टर मीटर करती दाने हुशार है हुशार अंधी चूर हुशार जी मर्द के तोन गान बत्ती जुआ सप्रायरना अत्तंचदाल ಇದು ಇತ್ತೆ ಹೊರಗಡೆ ಮರ್ದುಕೊಂಡು ಹೋಗ್ಯಾವೆ ದಿನಾಲ ಮರ್ದು ಬರ್ತಾರ 6 ಪಂಡದ ಒಂಜಿದಂತ ಮರ್ದು ಮಾತ್ರ ಕೊರ್ಕೊಂಡು ದಾಯ ವಾರದ ಹೊರಗಡೆ ಮರ್ದುಕೊಂಡು ನೋಡು ದಾಲ ಹಾಕುಜಿ ನಾನು ಜಿ 6 ಕುರ್ಪುಜೆ 6 ದಿನೋಲ ಬರ್ರ ಬಂತು ಮುಲ್ಕಿದವ ಅಮ್ಮ ಮರೆ ಇರ್ನ ಫೋನಾಗ ಒಟ್ಟು ಕೊಂಜನ ಇತ್ತಲ್ಲತ್ತ ಆ ಜನ ಉಂಡು ಓ ಆ ಜನ ಅಂಚಿ ಬನ್ನಾಗ ಮಾತ್ರ ಇಂಚಿ ಬಿರಾಣ್ಣಾಗ ಇಜ್ಜಿ ಈ ಗುಂಜು ಮಾತ್ರ ಫೋನ್ ಪಕ್ಕ ಬರಂದು ఆయన తూనగానే అందాజ ఒకలే కొంచెం అర్ధ గంట అంట్లో కూడా ಎಂಚಿನ ಪೊಂಜೊಂಡು ಆಪರೇಷನ್ ಮಾಡ್ತಾರೆ ಈತು ಬರ್ತುಂಡ ಒಂಜಿ ಪೋಂಡ ಸಾವು ಈ ಕಾರ್ದಪ್ಲೆ ಅಣ್ಣ ಕಾರ್ದಪ್ಲೆನ್ನ ಕಾರ್ದಪ್ಲೆಂಗ್ ಪೋಡು ಅತಿ ಇದೇಗ ಟೋಟಲ್ ಏತು ಸೀಕೊಂಡು ಅವು ಟೆಸ್ಟ್ ಮಲ್ಪುನತ್ತೆ ಅಷ್ಟತ್ತ ಪೈರೇನು ಕಂಪ್ಲೀಟ್ ಈತು ಬರ್ತು ಆಪರೇಷನ್ ಮಲ್ದೋಲೆ ಆ ಜನ ಹೆಂಗ ಅಂದಾಜ ನೋಡಿ ಹೆಂಗ್ಲ ಇಲ್ಲ ಅದು ಕೊಂಚ ಓಡಿ ಬರ್ಬೇಕು ಅದು ಇಂಚಿನ ಹಾಂ ಯಾಣೆ ವ್ಯಾತ್ಯಾರಲ್ಲ ಜೀ ಮತ್ತೆ ನಮಸ್ತೆ ಡಾಕ್ಟರ್ ನಮಸ್ತೆ ಅರವಿಂದ್ ಇದು ಕಂಡ ಹೊಟ್ಟೆ ನಾನು ಕಾಪಾಯಾರು ಏನು ಚೂರು ಎಕ್ಸ್ಕ್ಯೂಸ್ ಮೀ ಪೇಷಂಟ್ ಪೂರ ಬಂದಾಗ ಮೂಲ ಮೆಡಿಕಲ್ ರೆಪ್ರೆಸೆಂಟೇಟಿವ್ ಉಪ್ಪರ ಬಲ್ಲಿ ಓಕೆ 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 ಪೇಷಂಟ್ ಗಲಿಗಲಿ ಬರ್ಕೊಂಡು ನೇರೆ ಗೊತ್ತು ಗಲ್ಗೆ ಬಂದು ಅಂಚತ್ತು ಅಂದ ಒಂದು ಮಿನಿಟ್ ಹಂಚಿತುಲೆ ಏನಣ್ಣಮ್ಮ ಅವು ಬಸ್ ಸ್ಟ್ಯಾಂಡ್ ಎತ್ತನಾಗ ಒಂಚೂರು ತರಬೇನೆ ಸುರ ಅಮ್ಮ ತರಬೇನೆ నువ్వు కక్కున్నదాలు ఉండా చిన్న డాక్టర్ మీరు ಎಕ್ಸ್ಕ್ಯೂಸ್ ಮೀ డాక్టరే ఆరతే డాక్టర్ ఆర్కేనాడు ಅಂದಾರ ಡಾಕ್ಟರ್ ಈರ್ ಪೇಷಂಟ್ పిదాల చొరే మల్తో ఇద్దరు గుర్తుండే యాన్ సురుపోపే ఫస్ట్ పత్తినకులు ఫస్ట్ పోయిన పండలకి ఇంజిరా ಸಾರಿ ಸಾರಿ మన కుల్లే ಆವ್ ಸಾರಿ ಇತ್ತೆ ಒಂದು ಏತ್ ದಿನ ಅಣ್ಣಮ್ಮ ಅತ್ತೆ ಡಾಕ್ಟರ್ ಇತ್ತೆ ಅನ್ ಚೆಕ್ ಮಲ್ಪೋ ತಿಂಗೋಲಾಂಡ ಬೇತೆ ಎಂಜಿನಮ್ಮ ತಲೆ ತಿರುಗುಣ ಇಜ್ಜಿ ಸರ್ ಪಣ್ಣ ಮೂಲು ಒಂಚೂರು ತರ ಬೇನೆ ಆತೆ ಅವು ಮೂಲು ಕಕ್ಕೆರ ಆರ್ಪುಣ ಡಾಕ್ಟರ್ ಮೂಲು ಕಕ್ಕೆರ ಆರ್ಪುಣ ಇರೆಗಿದ ಆಗಿ ಆರತೆ ಡಾಕ್ಟರ್ ಅದು ಏ ತಿಂಗೋಲಾಂಡು 2 ವರ್ಷ పోయిట బర్రె సురువదే 2 ವರ್ಷానికి నల్ల ఉంతు వానమ్నే శ్రీకుమారే ಒಂದು ಕ್ಲಿನಿಕ್ ಅಣ್ಣ ಕ್ಲಿನಿಕ್ ಟೆಸ್ಟ್ ಮಲ್ತೊಂದುಲ್ಲೆ ಮಲ್ಪ ದೇ ಯಾರು ಲಾಯ್ಕ್ ಚೆಕ್ ಮಲ್ಪುವೇರ ರೆಡ್ಡಲ್ಲೇ ಹೋಗ ತುಕಮ್ಮ ಒಂಚೂರು పొర్తిత్తు నేపితే పోదారు ഞാൻ ಎಕಡ್ ಬಂತೀರಿ ಪಿದೈ ಪೋದು ಬಲೆ ಬಣ್ಣದು ಒಂದು ಮಿನಿಟ್ ಕಡಪುಡ್ಲೆ ಡಾಕ್ಟರ್ ಇರು ಒಂದು ಮಿನಿಟ್ ಇದ್ದೆ ಮುಲ್ತುಡ್ದು ಮಿತ್ತು ಪೋನ್ ಬರ್ಬಣತೆ కంప్లీట్ మిత్తు పోనేటప్పుడు వచ్చి ಓಹೋ మిత్తు పత్తి పక్క మాత్రే ಗೊತ್ತಾಪುಂಡವು ಓಹೋ ಪುರಾ ಬೇನಾಪು ಬೇನೆ ಬಣತೆ ಇತ್ತೆ ಮುಲ್ತುಡ್ದು ಪಿದೈ ಪೋಯಿ ಬೊಕ್ಕ ಸಡನ್ ಸ್ಟಾರ್ಟ್ ಆಯ್ತು కంప్లీట్ వర తరకు జల్ దెత్తండా సరి ఆవా ನೀ ಏನನ್ನು ಹೊರ ತುಂಡ ಯಾವು
ಅವಲಿ ಹಾಕಲ್ನ ಸೀ ಕುಂತುಂಡು ಅಂದು ಡಾಕ್ಟ್ರೆ ಇದನ್ನ ಕೈಗುಣ ಬಾರಿ ಅಂದ ಯಾನ್ ಐಕ್ ಒಂಜಿ ఎక్కడి జోద క్లినికే బోర్డు ఉంది జీ కబ్బన్ పార్క్ లాపు అది కాలి ఇందు అయితే ముట్టుండే ఉండు గెత్త ಅರೆ ಪಿದಾಯ್ ಕಡಪುಡ್ಲೆ ಡಾಕ್ಟ್ರೆ హలో ಅರವಿಂದ ಕೂಲ್ ಒಂಚೂರು ಮಣಿ ಬಂದೆ ಕೂಲ್ ಪೇಷಂಟ್ ಡಯಾನ್ ಚೆಕಪ್ ಕೆಲವು ತುಯ್ಯಾರಾಪು ಕೆಲವು ಹೆಂಗ ತುಯ್ಯಾರಾಪು ఇది భయంకర ಇರೇಕು ತೂವರೆ ಆಪುಂಡ ಕುಲ್ಲೆ ಮುಜ ಇಜಾರ ಗೆಟ್ ಔಟ್ ಎಲ್ಲೊಂದು ಸೈನ್ ಬರ್ದು ಕೊರ್ಲಿ ಸೈನ್ ಬಾರ್ದು ಕೊಲ್ಲೋಡ ಮನಿ ಬಂದಿ ಕೊಲ್ಲಿ ಮನಿ ಬಂದಿ ಕೊಲ್ಲಿ ಉಲಾಯ್ ಬಂದಾಗಲ್ಲ ಚೊರ್ರನೆ ಮಲ್ತೀನಿ ಗೊತ್ತುಂಡೆ ಖಾಲಿ ಒಂಜಿ ಕವರ್ಗೋಸ್ಕರ ಮನಿ ಬಂದಿ ಕೊಲ್ಲು ನಾನು ಮತ್ತೆ ಒಂಜಿ ಕೆಲಸ ಅಲ್ಪಲೆ ಮೈರ ಒಂದು ಯಾನ್ ಚೀಟೆಡ್ ಬರೆದು ಕೊಡ್ತೇತೆ ಒಂದೇನು ಸುರು ಗೆತ್ತೊನ್ಲಿ ಓಕೆ ಒಂಜಿ ವೇಳೆ ಟ್ಯಾಬ್ಲೆಟ್ ಬುದಾರೆ ಬರೀತೀನಿ ಅತ್ತ ಬೇತಾದಲ್ಲ ಉಂಟು ಜೇತ ಅವೇನು ಸರಿಯಾದ ತೂಲೆ ನನಗೆಲ್ಲ ಡಾಕ್ಟರ್ నాకు ಲವ್ ಲೆಟರ್ ಲ ಕೊಡ್ತಾರೆ ಓಕೆ ಹೆಂಗ ಸೀಕತ್ತು ಮೆಡಿಕಲ್ ರೆಪ್ಪು ಒಂಜು ಸೀಕಲ್ ಅಜ್ಜಿ ದಾಳಜ್ಜಿಯ ಅವ ಸರ್ತ ಹೋಯ್ನಿ ಮೋಲು ಓಡಿ ಪೋಯಲ್ ಮಾರ್ರೆ ಏರು ಇರೇ ಬರೀಟ್ ಜನ ಹೆಚ್ಚಿನ ಆಪು ಜತ್ತು ನಮಕ್ ಪೂರ ಬರೆಯೊಡತೆ ಅವತ್ತನತ್ತ ಎಲ್ಲಿ ಯಾರಾದ್ರೂ ಪೇಷಂಟ್ ಬಂದ್ರೆ ನೀವು ಹೇಳುವುದಲ್ಲ ಇವರು ಹೋಗ್ಬೇಕು ಇವರು ಸಮಾಜ ಸೇವಕಿಯಾಗಿ ಮಾಡಬಾರ್ದು ಕ್ಲಿನಿಕಲ್ಲಿ ಕೆಲಸ ಮಾಡ್ತೀರಾ ನೀವು ಓಕೆ ಇಲ್ಲಿ ಡೈಲಾಗ್ ಅದು ಮಾತ್ರ ಎಲ್ಲ ಹೇಳುದು ನೆಕ್ಸ್ಟ್ ನೀವು ಸಹ ಇಬ್ಬರು ಕಲ್ತದಷ್ಟೇ ಅಂತ ಅವರು ಸಹ ಹೇಳುದು ಇಲ್ಲಿಯ ಎಂತ ಇಲ್ಲಿಯ ನಮ್ಮ ಹೇರ್ ಆಯಿಲ್ ಗಾಳಿ ಎತ್ತು ಕರೆಕ್ಟ್ ಕುಜಾಲಿ ಚಂದ್ರನಿಗೆ ಪಾಡ್ನೊಂದು ಕುಜಾಲಿ ಚಂದ್ರನಿಗೆ ಪಾಡ್ನ ಇತ್ತಿನ ಕುಜಲ್ ಪೋರೆ ಹತ್ತು ಕುಜಾಲ್ ಓಲಿಜ್ಜಿ ನೇನು ಪಾಡ್ದು 2 ಗಂಟೆದೊಳಗೆ ಕುಜಾಲ್ ಅವಳು ಬರ್ತೀನಿ ಬೆಸ್ಟ್ ಆಯಿಲ್ ತೂಲೆ ಬರ್ ಮತ್ತೆ ಮುಟ್ರೆ ಬೋಡಿ ಆಪು ನಮ್ಗೆ ದಾಲಾಪುಜಿ ದೇವರನ್ನ ದಯವಿಟ್ಟು ಎನ್ನ ಕುಜಲ್ 2 ಅಂಗೈಡ್ ಬರ್ಪುಜಿ ಬೊಕ್ಕ ಇರಿ ಮೇಯ್ಕ್ ಓಡೆಲ್ಲ ಮುಟ್ಟಾలి ಇಡೀ ಬಾಡಿಗೆ ಬರ್ಪುಣ್ ಕುಜಾಲ್ ರಪ್ಪ ಬರ್ಪುಣ್ 2 ಗಂಟೆ ಇಡೇ ಮಾತ್ರ ಬರ್ಪುಜಿ ದೇವಣ್ಣ ನಾವು ಕರಡಿದ್ದಲ್ಲ ಕಾಪನದೆ ಬೆಸ್ಟ್ ಆಯಿಲ್ ಇದೇನೋರ ಉಂದೆಟ್ಟಿತ್ತೆ ಕುಜಾಲ್ ಕಂಪ್ಲೀಟ್ ಕರ್ಲಿ ಆಪುಂಡು ಇರ್ಬೇಕ ಸ್ಟ್ರೈಟ್ ಮಾಡ್ಕೋಣ ಪಂಡ ಒಂದೇನು ಈರು ಟೆಸ್ಟ್ ಮಾಡ್ದು ಜಾರ್ ಈರು ಬೇತೆಕಲೆ ಮಾರ್ನು ಎಂಕ್ಲೆ ಕಂಪನಿ ಎಂಕಲ್ ಟೆಸ್ಟ್ ಮಾಡ್ತಾರೆ ಎಜ್ ಬೇತೆಕಲೆ ಟೆಸ್ಟ್ ಮಾಡ್ಕೊಂಡು ಮತ್ತೆ ಈರೇಕೆ ಕಂಪನಿದ ಬೇಲೆ ಬುಡ್ದು ಬೊಕ್ಕ ಟೆಸ್ಟ್ ಮಾಡ್ಪಲೆ ತಾವೇನು ಇಜಿ ಕಂಪನಿ ನಮ್ಮ ಕಾಸಾಯ್ಬೋ ದಾಲ ಇಜ್ಜಿ ತೋಜುಜಿ ಈರ್ನ ಮಂಡೇಡ್ ದಾಲ ತೋಜುಜಿ ಸುರುಕ್ ಈರ್ನ ಮಂಡೇಡ್ ಬರ್ಪುಣ ಬಣ್ಣದೊಂಜಿ ಟೆಸ್ಟ್ ಮಾಡ್ತದ ಬೊಕ್ಕ ಬಲೆ ಇಜ್ಜಿ ಪಂಡ ಎಂಕ್ಲೆಗ್ ನೆಟ್ಟೆ ಯಾವುಂಡು ಎಂಕ್ಲೆ ಏರು ಬೇತೆಕ್ಲೆ ಅಕ್ಕಲಿ ಎಡ್ಡೆ ಆವುಡು ಬೇತೆಕಲ್ ಎಡ್ಡೆ ಆವುಡು ಬೇತೆಕಲ್ನ ಇಂಚಿನ ತರೆಟ್ಟು ಕುಜಲ್ ಬರೋಡು ಈರ್ನ ತರೆಟ್ಟು ಕುಜಲ್ ಬರ್ಪಿನಿ ಬುಡ್ಚಿ ಇರೇಕೆ ಎಕ್ಸ್ಪೆರಿಮೆಂಟ್ ಮಲ್ಪರೆ ಈರ್ನ ಕಂಪನಿದ ರೂಲ್ಸ್ ಬಿಡ್ಬುಜಿ ಬಾಡಿ ಉಷ್ಣ ಅಂಡ ಐಕೊಂಜಿ ಅತಿ ಒಂದು ಹೊಸತ್ತು ಆ ಕಂಪನಿದ ಬತ್ತ ಒಯ್ದಾರೆ ಈರು ಅವು ಎಂಕ್ಲ ಕಂಪನಿ ಹೊಸತ್ತು ಒಯ್ದೆ ನಾವು ನಿಕ್ಲೇನ ಕಂಪನಿ ಖಾಲಿ ಶುಗರ್ ಬೊಕ್ಕ ಹೆಡ್ಡೇಕ್ ಮಾತ್ರ ಇತ್ತೆ ಒಂದು ಪುರ ಸ್ಟಾರ್ಟ್ ಮಾಡ್ತು ಆಯಿಲ್ ಸ್ಟಾರ್ಟ್ ಮಾಡ್ತಾನೆ ಎಲ್ಲಂಜಿ ಫುಲ್ ವಾಟರ್ ಸ್ಟಾರ್ಟ್ ಆಪು ವಾಟರ್ ಪಂಡ ನೀರ್ದ ಲೆಕ್ಕನೆ ಮಾಡ್ದು ಅವು ಮೋಷನ್ ಮತ್ತೆ ಬಾರಿ ಅಡ್ಡೆ ಮೋಷನ್ ಗಟ್ಟಿ ಆಪುನೇಕ್ ನೀರಾದ ಪೋಯರೆ ಒಂದು ಉಷ್ಣ ಗಡ್ಡೆನಾ ಉಷ್ಣ ಈರು ಟೆಸ್ಟ್ ಮಲ್ದಾರ ಯಾನೆ ಉಷ್ಣ ಹೆಂಗ್ ಉಷ್ಣನೇ ಜಾಣತೆ ಓಕೆ ಅಂದೆ ಟೆಸ್ಟ್ ಮಾಡಿ ಹಿರೇಗ ದುಂಬೆ ಉಂಡಾತ ಈರು ಅಂತ ಎತ್ತನು ಹಿರೇಗ ಈರ್ನ ಉಷ್ಣತಾಂಶ ಕಮ್ಮಿ ಆದ ಹಿರೇಗ ಸಂಪು ಸ್ಟಾರ್ಟ್ ಆಯ್ಪಟ್ಟಿಗೆ ಈರು ಫ್ರೂಟ್ಸ್ ತಿಂದ್ರೆ ಸ್ಟಾರ್ಟ್ ಮಾಡ್ಬಾರ್ದು ಅಪ್ಪ ಹಿರೇ ಗೊತ್ತಾಪ ಈರು ಪೋತಾರ ಈತ ಪುರ ಪಾತಿರ ನೋಡಿತ ದೆತ್ತೊನ್ ನೆಂಚ ఆయన కాసు కొరదేతో నోడు అని చెత్త మేరే నువ్వు ఉష్ణ బాడీని తిరిగి పండ ఉష్ణ ఈ జోకులు నువ్వు పండ్రలా ಗೊತ್ತಿದ್ದು ಮಾರೇ ಸಾವು కొంచెం మళ్ళీ ప్రాయద పుణ్యం గుల్లారా పూజ అక్కడనే ఎదురుటాన పనులు ఈ జోక్ ಅಲ್ಲಿ ಪೇಷಂಟ್ ಉಂಟಾ ನೋಡ ಹೋಗ ಅವು ಹೆಂಚಿನ ಗೊತ್ತಂడి ಕಂಡಪಟ್ಟ ಬಾಡಿ ಉಷ್ಣ ಈ ರೇಗಲ ಕಾತುರ ಭಯಂಕರ ಜಾನ್ ಪೇಷಂಟ್ ಟ್ರೀಟ್ ಮಾಡ್ಕೊಡತ್ತ ಅಣ್ಣ ಅಂದು ಉಷ್ಣ ಜಾಸ್ತಿ ಉಪ್ಪುಂಡತೆ ಕೆಲವರು ಭಯಂಕರ ಮರಳುಗಟ್ಟು ಒಂದು ಉಪ್ಪೇರು ಅಕ್ಕಳಿಗೆ ನೇನು ಕೋರ್ನ ಬಾಡಿ ಸಂಪಾಪು ಬೊಕ್ಕಲ್ಲಿ ಬೇಲಿ ಕಂಪ್ಲೀಟ್ ಆಗ್ತಿದ್ದು ಬತ್ತದಾನು ಬೊಕ್ಕ ಪಂಪ ಫೋನ್ ಅಲ್ಲ ಅದು ತುರಿಕೆಗೆ ಮೊನ್ನೆ ಒಬ್ರು ಬಂದಿದ್ರಲ್ಲ ಅದನ್ನು ಕೇಳ್ತೀರಾ ತುರಿಕೆಗೆ ಅದೇನಿಲ್ಲ ಕೈಗೆ ಹಾಕಿ ಕಿರ್ಂಬುದು ಅಷ್ಟೇ ಅದು ಸುಲಭ ತುರಿಕೆ ಕಿರ್ಮುನೇಕತ್ತ ಬನ್ನಿ ಕಿರ್ಮುನೇಕ ಕೈ ಬಾರ್ದು ಕಿರ್ಮಾಟ ಆಯ್ಕೆ ಮಾತ್ರ ಟ್ಯಾಬ್ಲೆಟ್ ನಾವು ಪುರಿಗೆ ಹಚ್ಚಿದ ಇಂದುನ್ನತೆ ನಮ್ಮ ಆಯಿಲ್ಮೆಂಟ್ ಕೊಡ್ತೀವಿ ಜಾನಿ ತುರಿಕೆ ಬಂಡ ಕಿರ್ಮುನೇಕ್ ಹೆಂಗಿರ ಕಿರ್ಮುನೇಕ್ ಪೆಪ್ಪರ್ಸಿ ಕೊಡ್ತೈತಿ ಹೋಗ್ತರ್ತೀವಿ ಆಯಿಲ್ಮೆಂಟ್ ಪೆಪ್ಪರ್ಸಿ ಆಯಿಲ್ಮೆಂಟ್ ಕೊಡ್ತೀಜಾ ಬಕ ಐಕ್ ಮತ್ತೆ ಇಂಚಿನ ಎಲ್ಲೆಲ್ಲೇ ಸೀಕು ಮತ್ತೆ ಮರ್ದು ಬಡಿ ಕಿರ್ಮುನೇಕ್ ಮತ್ತೆ ಮರ್ದು ಇಂಕಿದ ಕರ್ಮದಾನ ಪ್ರಾಯದ ಕಡೆ ಒಂಜಿ ಕೇಳಿ
ಮುಲ್ಪ ಕಾಯ ಆತನ ಒಂಜಿ ಕಿರ್ಬೊಂದುಂಡು ಅಪ್ಪ ಕಾಕಲ್ ಪನ್ಪೇರು ಪಜ್ಜು ಮಂಜಲ್ ತಾರೈತೆ ಪೂಜಲೇನು ಪ್ರಪ ಪೂಜ ಐಟ್ ಇತ್ತಿನ ಆತ ಸತ್ವ ಬೇತ ಇಟ್ಟುಂಡಿರಿ ಸೊ ಇರ್ನಂಚಿನಕ್ಕೂ ಬತ್ತನ ಒಂಜಿ 5 ನಿಮಿಷ ಒಂಜಿ ಸುಖ ಕಷ್ಟ ಪಾತಿರ್ನು ಓಕೆ ಇರ್ನ ಕಷ್ಟ ಇರ್ನ ಸುಖ ಇರ್ನ ಕಷ್ಟ ಅದೇ ಅದೇ ಎಂಗ್ಲ ಇಲ್ಲಲತ್ತ ಎನ್ನ ಮಮ್ಮಿ ಉಳ್ಳೇರು ಎನ್ನ ಫಾದರ್ ಉಳ್ಳೇರು ಎನ್ನ ಗ್ರ್ಯಾಂಡ್ ಮಾ ಉಳ್ಳೇರು ಬೊಕ್ಕ ಎನ್ನ 2 ಡಾಟರ್ ಉಳ್ಳೇರು 2 ಡಾಟರ್ ఒక 2 వైఫ్ లేరు పండ పలాయనాల ఎన్నాల ఒట్టుగుల జాయింట్ ఫ్యామిలీ అందల 2 వైఫ్ పండ ఎంకెత్ ಒಂಜಿ ವೈಫ್ ಆಯಗ್ ಒಂಜಿ ವೈಫ್ ಎಂಕ್ ಎಂಕಲ್ ಮೀ ಎರ 2 ಮೂಜಿ ಪೈಪ್ ಉಂಡು ಓಕೆ ರೈಟ್ ಅರವಿಂದ್ ನೆಕ್ಸ್ಟ್ ಟೈಮ್ ತಿಕ್ಕಗ ಓಕೆ ನೆಕ್ಸ್ಟ್ ಮಂತ್ ಇದು ಕವರ್ ದ ನೆನಪ್ದಿಲೆ ಆರ್ಡರ್ ದ ಒಂಜಿ ಫೋನ್ ಮಲ್ಪಲೆ ಮೇರೆ ಆರ್ಡರ್ ದ ಓಕೆ ಯಾನ್ ಇರೇಕ್ ಐಕ್ ಒಂಜೆಕ್ ಯಾನ್ ಇತ್ತನೆ ಕೊರ್ಪೆ ಐಕ್ ಇಮೇಲ್ ಮಲ್ತನಲ್ಲ ಇಮೇಲ್ ಅತ್ ಒಂದಕ್ಕೆ ಯಾನ್ ಲೆಟರ್ ಇತ್ತನೆ ಕೊರ್ಪೆ ಬೊಕ್ಕ ರಡ್ ಅವೇನು ಒಂಚೂರು ಯಾನ್ ಟೆಸ್ಟ್ ಮಲ್ತದು ಮಲ್ಪಡಾಪುನ್ ಓಕೆ ಪಾ ಥ್ಯಾಂಕ್ ಯು ಬರ್ಬಾಯ್ ಏ ಬರ್ತೇನೆ ಬಾಗಲಕೋಟೆ ಅಲ್ಲ ಮೋಣೆ ತೂ ನಾವು ಬೆಚ್ಚಾಪುನ್ ಮನೆ ಸಾವು ಅಲ್ಲ ಲೆಪ್ಪು ನೀವು ಓ ಬ್ರೇಕ್ ಟೈಮ್ ಸರ್ ಆದಿತ್ತೇನೆ ಅದು ಇಚ್ಚಿನ ಮಾರ ಈರೊಂಜಿ ಇಚ್ಚಿನ ಕಾಮಿಡಿ ಮಲ್ಪುನೆ ಏನಡ ಹತ್ತತ್ತು ಇದು ಸೀರಿಯಸ್ ಕಾಮಿಡಿ ಅವು ಅಪ್ಪೆ ಸಾವ್ದ ಕಾಮಿಡಿ ಎತ್ತವು ಇದು ಸೀರಿಯಸ್ ನಮ್ಮ ನೀತು ಖರ್ಚು ಬಂದದ್ದು ಹಾವು ಸಾರಿ ಇತ್ತೆ ಒಂದು ಎದ್ದು ದಿನ ನಮ್ಮ ಅತ್ತೆ ಡಾಕ್ಟರ್ ಇತ್ತೆ ಅಂತ ಚೆಕ್ ಮಾಡಿ ತಿಂಗೋಲಾಂಡ ಡಾಕ್ಟರ್ ಒಂಚೂರು ಪನ್ನ ಡಾಕ್ಟರ್ ಅದೊಂದು ಶುರುವಾದ ತಿಂಗೋಲಾಂಡಕ್ಕೆ ಕಂಪ್ಲೀಟ್ ಮಿತ್ತು ಪೋಪುಂಡು ಹೊರ ಆಯ್ತು ತೂ ಡಾಕ್ಟರ್ ಪನ್ಲೆ ಪಕ್ಕರೆ ಏನಂತ ಅದೇ ಕೈಗುಣ ಬಾರಿ ಅಂದ ಯಾನ್ ಐಕ್ ಒಂಜಿ ಎಕ್ಕನಿಗೆ ಯಾವ್ದು ಕ್ಲಿನಿಕೇ ಬೋರ್ಡ್ ఉంది ಕಬ್ಬನ್ ಪಾರ್ಕ್ ಲಾಪು ಪೇಷಂಟ್ ಬರ್ಪಿನಿ 11 ಗಂಟೆಗೆ ಇರ್ ಪತ್ತಾರೆ ಅತ್ತ ಡೈರೆಕ್ಟ್ ಮೇರೆ ಇಲ್ಲಡಿಗೆ ಬತ್ತಂಡ ರಗಲಿದ್ದೆ ಇರೆಗೆ ಇರ್ನ ಉಷ್ಣತಾಂಶ ಕಮ್ಮಿ ಆದ ಇರೆಗೆ ಸಂಪು ಸ್ಟಾರ್ಟ್ ಆಯ್ಪಟ್ಟಿಗೆ ಇರು ಫ್ರೂಟ್ಸ್ ತಿಂದ್ರೆ ಸ್ಟಾರ್ಟ್ ಮಾಡ್ಬೋದು ಅಪ್ಪ ಇರೆ ಗೊತ್ತಾಗ ಇರು ಪೋತಾರ ಅರೆಗೆ ಗಡ್ಡತಿಯರ ಅಲ್ಲಿ ಅರೆಗೆ ಅವು ಮೈಂಡ್ ಏಸಿ ಪತ್ತೋಡು ಏಸಿ ಲಕ್ಕೊಂಡು ಒಳ್ಳೆ ಬೆಗಾರ್ದ ಅನ್ನಲ್ಲ ಕಿರಿಕಿರಿ ಅವರ ಮೈಂಡ್ ಐಕ್ ಕೊಂಚ ಮಲ್ಲ Be like Bolar.